Hi ಎಂಚೊಲ್ಲಾರು ಮಾತೆರ್ಲ ಯಾನ್ ಹುಷಾರುಲ್ಲೆ ಬೊಕ್ಕ ಮಾತೆರ್ಲ ಒಣಸ್ ಪೂರ ಆಂಡ್ ದಾದ ಕಜಿಪು ಮಲ್ದಾರ್ ಯಾನ್ ಇನಿ ಜವಳಿಕಾಯಿ ಕಜಿಪು ಮಲ್ದೆ. ನಿಕ್ಲೆ ಜವಳಿಕಾಯಿ ಪಂಡ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ ಎಂಕ್ ಪಂಡ ಹೆಚ್ಚ ಘಟ್ಟದಕ್ಲು ಮಾತ ಜಾಸ್ತಿ ಮಲ್ಪುವೆರ್ ಅಂಚ. ಬೊಕ್ಕ ಇನಿ ದಾದ ಗೊತ್ತುಂಡೆ ಇನಿ ನಿಕ್ಲೆಗೊಂಜಿ ಈ ಗ್ಯಾಸ್ಟ್ರಿಕ್ ಮಾತ ಒಂಜಿ ಆಪುನಂಚಿನ ಒಂಜಿ ಕಷಾಯದ ಬಗ್ಗೆ ಪನ್ಪೆ. ಪಂಡ ಎಂಕ್ ಮಸ್ತ್ ಗ್ಯಾಸ್ಟ್ರಿಕ್ ಇತ್ತುಂಡು ಅಪಗ ಒಲ್ಪ ತೂಂಡಲ ಕೊಲ್ಪ್ ಪರ್ಪಿನ ಅಂಚ ಪೂರ ಇತ್ತುಂಡು. ಏತ್ ಮರ್ದ್ ಮಲ್ತುಂಡಲ ಗುಣ ಆತುಜಿ. ಬೊಕ್ಕ ಮಾತ್ರೆ ಎಲ್ಲ ಮಸ್ತ್ ಮಾತ್ರೆ ಪೂರ ಕೊನತ್ತದು ಮಾತ ಮಾತ ಮಾತ್ರೆ ಎಲ್ಲ ಆಪುಜಿ ಎಂಕ್. ಅಂಚ ಎಂಕ್ಲಡೆ ಪೇರ್ಗ್ ಬರ್ಪೆರ್ ಪೊರ್ಬುಲು ಅರೆಡ ಕೇಂಡೆ ದಾದ ಮಲ್ಪುನು ಮಾರ್ರೆ ಉಂದೊಂಜಿ ಗ್ಯಾಸ್ಟ್ರಿಕ್ ದಾನೆ ಮಲ್ತುಂಡಲ ಕಮ್ಮಿ ಆಪುಜತ್ತೇಂದ್. ಐಕ್ ಆರ್ ಪಂಡೆರ್ ಒಂಜಿ ಜೀರಿಗೆಲ ಕೊತ್ತಂಬರಿದೆಲ್ಲ ಕಷಾಯ ಮಲ್ಪುಲೆಂದ್. ಜೀರಿಗೆದ ಕೊತ್ತಂಬರಿದ ಕಷಾಯ ಯಾನ್ ದುಂಬುಲ ಮಲ್ತೊಂದಿತ್ತೆ. ಎಂಚ ಪನ್ನಗ ಈ ಪಜ್ಜಿನ್ ಉಂಡತೆ ಅವೆನ್ ನಮ ಒಂತೆ ದೊಂಬುಡು ಪಾಡ್ದು ನುಂಗವೊಡು, ನುಂಗಾದ್ ಕಷಾಯ ಪೊಡಿ ಮಲ್ತುದು ಕಷಾಯ ಮಲ್ತೊಂದಿತ್ತೆ. ಐಕ್ ಆರ್ ಪಂಡೆರ್ ಅಂಚ ಅತ್ತ್ ಅವೆನ್ ಒಂತೆ ಬೆಚ್ಚ ಮಲ್ಪುಲೇರ್ ಇಂಚೆನೆ ಓಡುಡು ಪಾಡ್ದು ಬೆಚ್ಚ ಮಲ್ತುದು ಪೊತ್ತುದು ಒಂತೆ ಪಂಡ ಕಪ್ಪಾವರ ಬಲ್ಲಿ ಕಪ್ಪ ಆವಂದಿನಲ್ಕ ಪೊತ್ತುದು ಕಷಾಯ ಮಲ್ಪುಲೆ ಅವು ಎಡ್ಡೆ ಆಪುಂಡು ಗ್ಯಾಸ್ಟ್ರಿಕ್ ಮಾತ ಒಂತೆ ಆಪುಂಡು ಅಂದ್ ಪಂಡೆರ್. ಅವೆನ್ ತೂದಿತ್ತೆ ಯಾನ್ ಅಂಚನೆ ಮಲ್ಪುನು. ಪಂಡ ದಾದ ಗೊತ್ತುಂಡು ಈ ಮಸ್ತ್ ಗ್ಯಾಸ್ಟ್ರಿಕ್ ಇತ್ತಿನ ಅವು ನಂಕ್ ಒರಾನೆ ಕಮ್ಮಿ ಆಪುಜಿ ಒಂತೆ ದಿನ ಪೋಪುಂಡು. ಆಂಡ ನಾಲೈದು ದಿನ ಪರ್ನಗಲ ಚೂರ್ಲ ಕಮ್ಮಿ ಆಯಿಜಿಡ ಒರ ಉಂತಲೆ ಒಂಜಿ ದಿನ ಉಂತಾದ್ ಬೊಕ್ಕ ಮೊನದಾನಿ ಕುಡ ಪರ್ಲೆ. ಯಾನೊಂಜಿ ರಡ್ಡ್ ದಿನ ಕಾಣೆ ಮಲ್ತುದು ಎಂಕ್ ಪರ್ರೆ ಪುರ್ಸೊತ್ತು ಇಜ್ಜಂದೆಕ್ ಬಾಟ್ಲಿಗ್ ಪಾಡೊಂದು ಪತೊಂದು ಪೋಯೆ. ಬೊಕ್ಕ ಪತೊಂದು ಪೋತುಜಿ ಬೊಕ್ಕ ಬಯ್ಯ ಬಯ್ಯಡಿತ್ತೆ ಒಂಜೊಂಜಿ ಲೋಟೆ ಪರ್ಪುನಾತೆ. ಅವು ನಂಕ್ ಒಂತೆ ಆಪುಂಡು ಇತ್ತೆ ಜೋರು ಇತ್ತಿನ ಒಂತೊಂತೆ ನಿಧಾನೊಡು ಕಮ್ಮಿ ಆವು. ಆಂಡ ಯಾನ್ ಪರ್ರೆ ಪತೊಂದು ಹೆಚ್ಚು ಸಮಯ ಆಯಿಜಿ ಒಂತೆ ಸಮಯ ಆಯಿನಿ. ಆಂಡ ಆಪುಂಡು ಸಾಧಾರಣ ಆಪುಂಡು ತೊಂದರೆ ಇಜ್ಜಿ ಮಲ್ತ್ ತೂಲೆ. ಬೊಕ್ಕ ಜೋಕ್ಲೆಗ್ಲ ಮಾತ ಕೊರ್ಪರಡ ಐಕ್ ಒಂತೆ ಬೇತೆ ಆ್ಯಡ್ ಮಲ್ಪೊಲಿ ಎಂಚನಂದ್ ಪನ್ನಗ ಒಂಜಿ ರಡ್ಡ್ ಮೆತ್ತೆ ದಿಂಜ ಮೆತ್ತೆ ಪಾಡೊಡ್ಚಿ ಕೈಪೆ ಆಪುಂಡು. ಒಂಜಿ ರಡ್ಡ್ ಮೆತ್ತೆ ಬೊಕ್ಕ ಒಂತೆ ನಮ್ಮ ಈ ಬೊಲ್ದುದ ಎಳ್ಳುಂಡತಿ ಅವು ಬೊಕ್ಕ ಒಂಜಿ ರಡ್ಡ್ ಏಲಕ್ಕಿ ಪರಿಮಳಗ್ ಬೊಕ್ಕ ಒಂಜಿ ರಡ್ಡ್ ಮೊಗ್ಗು ನಮ್ಮ ಈ ಪಲಾವ್ಗೆ ಮಾತ ಪಾಡುವತ್ತೆ ಮೊಗ್ಗು ಆ ಮೊಗ್ಗು ಅವೆನ್ ಪಾಡ್ದು ಒಂಚೂರು ಬೆಚ್ಚ ಮಲ್ತುದು ನಮ್ಮ ಒಟ್ಟು ಪೊಡಿ ಮಲ್ಪೊಡು. ಆ ಪರಿಮಳಗ್ ಮಾತ ಬಾರಿ ಶೋಕು ಆಪುಂಡು ಜೋಕ್ಲೆಗ್ ಇಷ್ಟ ಆಪುಂಡು ಅಂಚಲ ಮಲ್ಪೊಲಿ. ಬೊಕ್ಕ ನಿಕ್ಲೆ ಗ್ಯಾಸ್ಟ್ರಿಕ್ದ ಮಲ್ಪುನ ಗ್ಯಾಸ್ಟ್ರಿಕ್ದಕ್ಲೆ ಮಲ್ಪುನಂಡ ಆ ನಮೂನಿ ಬೋಡುಂದುಜ್ಜಿ ಇತ್ತೆ ಯಾನ್ ಪಂಡತೆ ಖಾಲಿ ರಡ್ಡೇ ಬಗೆನ್ ಪೊತ್ತುನು ಪೊತ್ತುದು ಪೊಡಿ ಮಲ್ತುದು ಕಷಾಯ ಮಲ್ಪುನು. ಒಂಜಿ ಚಮಚ ಒಂಜಿ ರಡ್ಡ್ ಲೋಟೆಗ್ ಒಂಜಿ ಚಮಚ ಪಾಡ್ಂಡ ಯಾವುಂಡು ಪೊಡಿ. ಅಂಚ ಅವು ಮಲ್ತುದಾದ್ ಬೊಕ್ಕ ನಮ ಬೇಯ್ನಗನೆ ಒಂಚೂರು ಬೆಲ್ಲ ಪಾಡ್ಂಡ ಬೆಲ್ಲ ಪಾಡ್ದು ಬೊಕ್ಕ ಅರ್ತುದು ಪರೊಲಿ ಅಂಚೆನೆಲ. ಬೊಕ್ಕ ಪೇರ್ ಬೋಡಂಡ ಪೇರ್ಲ ಪಾಡ್ದಲ ಪರೊಲಿ ಅವು ನಿಕ್ಲೆನ ಇಷ್ಟ. ಬೊಕ್ಕ ಅವೊಂಜಿ ಆಪುಂಡುಂದು ಯಾನ್ ಪಂಡೆ ನಿಕುಲ್ನ ಮಲ್ತ್ ತೂಲೆ. ಬೊಕ್ಕ ಎನ್ನ ವೀಡಿಯೋ ಎಂಚ ಆಪುಂಡು ನಿಕ್ಲೆಗ್ ಇಷ್ಟ ಆಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಎಲ್ಲ ಎಡ್ಡೆ ವೀಡಿಯೋಡ್ ತಿಕ್ಕುವೆ ಬಾಯ್.